ಥ್ಯಾಂಕ್ ಯು ಬಾಯ್ ಬಾಯ್. ಬರೆದು ತಿರ್ತು ನಿಕ್ಲೆ ಪೂರ ಡೀಟೇಲ್ ಈ ಪುಸ್ತಕ ಉಂಡು, ಪೂರ ಡೀಟೇಲ್ ಪುಸ್ತಕ ಉಂಡು ಕೊಟ್ಟು. ಹಾಯ್ ಮಾತೆಲ್ಲ ನಮಸ್ಕಾರ. ಕರಾವಳಿ ಕಿಚನ್ ಅನ್ನೋ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಗಂಟೆ ಹತ್ರ 10:15 ಎಂಕುಲು ಯಾನ್ಲ ಗಹನ್ ಬೊಕ್ಕ ಹೇಮಕ್ಕ ಕಾಪು ದೇವಸ್ಥಾನ ಬೋಂದುಲ್ಲ. ಯಾನ್ ಮುರಾನ್ ನಿಂಜ ಬನ್ನೊಂದಿದ್ದೆ ಕಾಪು ದೇವಸ್ಥಾನ ಪೋಡು ಬಂದು ಹಂಚದಿತ್ತೆ ಪಿದಾಡ್ದೆ ಅಮಸರಕ್ಕೆ 11 ಗಂಟೆ ಅಂತ ಬಂದಿತ್ತ. ಬಟ್ ಹೇಮಕ್ಕನ ದನಿಗೆ ಒಂಚೂರು ಓರುಂಡಿಗೆ ಸೊ ಅಂಚ ಬೇಗ ಬರ್ರೆ ಬಂಡೇರು ಅಂಚದು ಯಾನು ರಪ್ಪ ಬೇಲೆ ಮಲ್ತದು ಐತೆ ಬಿದಾಡಿ ಎಂಗ್ಲ ಡಿಶ್ಲ ಸರಿ ಜತೆ ಸೊ ಅಂಚದು ಡಿಶ್ ಸರಿ ಮಲ್ಪರೆ ಸ್ವಾಮಿ ಬೈದೇರು. ಸೊ ಅಂಚದು ಇತ್ತೆ ಹಸ್ಬೆಂಡ್ ಇಲ್ಲ ಬತ್ತೇರು ಬಣ್ಣ ಯಾನ್ ಇತ್ತೆ ಅಂಚು ಫೋನಾಗ ಇಲ್ಲಲೇರ್ಲ ಬೋಡತ್ತೆ ಇದಕ್ಕೋಸ್ಕರ ಇತ್ತೇನ ಹಸ್ಬೆಂಡ್ ಹೆಂಗ್ಲೇನು ಶಿಟ್ ಅಯ್ಯೋ ಸೀರೆ ಒಂಚು ಡ್ರೆಸ್ಸಿ ತುತ್ತೀನಿ ಬಟ್ ಪಿನ್ ಬೋಂಡಿದ್ದೆ ಪಿನ್ ಬೋಂಡಿ ಓಕೆ ಒಂಜಿ ಸರಂಗೆ ಯಾನೆಂಚಲ ತುತ್ತುವೆ ಬಟ್ ಅವು ತಿರ್ತು ಸರಿ ಆಪುಜಿ ಪೋಯಿ ಇಂಥ ವ್ಲಾಗ್ ಎಂಚ ಪೋಪುನ್ ಬಂಡೆ ನಾನು ಶೇರ್ ಮಲ್ಪ ಮುನ್ಕೂರ್ ದ್ವಾರದ ಐಟ ಉಂಟುದ ಬಸ್ ಬೈಜಿ ಒಂಜಿ 4 ಗಂಟೆ ಅಣ್ಣ ಉಂಟುದು. 5 minutes. ಏ ಸುಳ್ಳು 4 ಗಂಟೆ ಅಣ್ಣವೇ ಉಂಟುದು. ಬಿದ್ದೆ ಕಾಪು ಬಸ್ ಕುಲ್ಲಿ ಅಂಕಲು ಈ ಓಡೆಗ ಉಂಟು ಭಯಂಕರ ಜೋರುಲ್ಲೇನೆ ಬಸ್ ಫೋನ್ ನೋಡಕ ಖಂಡಿತ ಸೈಡ್ ನಿಲ್ಕೆರೆ ತಿಕ್ಕೋಡ ನಿಲ್ಕೆರೆ ಇಲ್ಲಿ ನಮ್ಮ ಕಾಪು ದೇವಸ್ಥಾನ ಗೆತ್ತದ ಅಲ್ಪ ನಮ್ಮ ಎಕ್ಸ್ಪ್ರೆಸ್ ಬತ್ತಿನತ್ತು ಲೋಕಲ್ಡ್ ಬತ್ತೀನಿ ಕಾಪು ಬಸ್ ಸ್ಟ್ಯಾಂಡ್ ಐತೆ ಜಪ್ಡಾಯರ್ ಎಕ್ಸ್ಪ್ರೆಸ್ ಬೈದುಂಡ ನಮ್ಮ ಕಲ್ಪನೆ ಉಂದಿತ್ತಾನೆ ಜಪ್ಡ ನಂಚಿನ ಅಲ್ಪನೆ ಒಂದು ಏನು ಅಲ್ಪನೆ ದೇವಸ್ಥಾನದ ಎದುರಿಗೆ. ಹಾಂ ದೇವಸ್ಥಾನದ ಎದುರಿಗೆ ನಮ್ಮ ಜಪ್ಪುವ ಇತ್ತೆ ನಮ್ಮ ಬಸ್ ಸ್ಟ್ಯಾಂಡ್ ಬತ್ತಿನತ್ತ ಕಾಪು ಮಾರಿಯಮ್ಮನ ಪೊರ್ಲುದ ದರ್ಶನ ಅಂಡ್ ಅಂಚನೆ ಪುಸ್ತಕಲು ಎಂಗುಲ್ಗೆ ತೊಂಡ ಯಾನು ಎಂಗ್ ಮಸ್ತ್ ಆಸೆ ಇತ್ತಂಡು ಕಾಪು ದೇವಸ್ಥಾನಡು ಒಣಸು ಮಲ್ಪೊಡು ಬಂದು ಬಜ್ಜಿ ಬಂಡು ಚಿಡು ಬರ್ರೆ ಬಲ್ಲಿ ಬಂದು ಆಂಡ ಕಾಪು ದೇವಸ್ಥಾನಡು ಮಂಗಳವಾರ ಮಾತ್ರ ಒಣಸಿಗೆ ಅಂಚದು ಆನಿ ದೇವಸ್ಥಾನಡು ಚಾಲ ತಿಂಡಿಲ ವ್ಯವಸ್ಥೆ ಮಲ್ತಿತ್ತೇರು ದೇವಸ್ಥಾನಡು ಮೀಟಿಂಗ್ ಇತ್ತು ನಾನಿ. ಓಕೆ ಗೆತು ಮಾರಿ ಗುಡಿ ದೇವಸ್ಥಾನ ಬತ್ತ ಕಾಪುದ ದೇವರನ ದರ್ಶನ ಬರೆಡ್ಡೆ ಡಾಂಡ್ ಬೊಕ್ಕ ಎಂಗುಲು ಯಾವ ಮಂಗಳವಾರ ಮಾತ್ರ ಒನಸು ಬಟ್ ಎಂಕ್ಲೆ ಮುಲ್ಪ ಮೀಟಿಂಗ್ ಇತ್ತನ್ಗೆ ಸೊ ಅಂಚದು ಅಂಬಡೆ ಬೊಕ್ಕ ಸೀರದ ವ್ಯವಸ್ಥೆ ಇತ್ತನ್ ಮುಲ್ಪ ಖುಷಿ ಆಂಡ್ ದೇವರ ಅದೇ ಎಂಗ್ಲು ಎಂದಿತ್ತ ದಾದಾಂಡ್ಲ ಇಪ್ಪು ದೇವ್ರನ ಲೆಕ್ಕಡು ಬಂದು ಅಂಚದು ಫಲಹಾರ ತಿಕ್ಕಂಡು ಮಾತೆರೆಗ್ಲ ಅಂಚ ಖುಷಿ ಆಂಡ್ ತಿಂಡಿ ತಿಂದು ಪುಸ್ತಕಗೆ ತಂದು ನಮ್ಮ ಸೀದಾ ಬೆಳ್ಮನ್ ಬತ್ತ ಬೆಳ್ಮಮ್ಮನಾಗ ಹಸ್ಬೆಂಡ್ ಫೋನ್ ಮಲ್ತೀರು ಇಲ್ಲಲ್ಲದಲ್ಲ ಹುಂಡ ಅಂದ ಯಾನ್ ಕಾಣೆ ಬೇಗ ಪೋಯಿ ನೆಡ್ದಾತ್ರ ಇಲ್ಲಲ್ದಾಲ ಒಣಸು ಮಲ್ದಿಜಿ ಅಂಚ ಹಸ್ಬೆಂಡ್ ಹೋಟೆಲ್ಗೆ ಗಂಜಿ ಹುಟ್ಟದ ಒಣಸಗಲೆ ತಂಪುಯಿರು ಒಣಸ್ಲಲ್ಲ ಹಾಕಿತ್ತನು ಬೊಕ್ಕ ಯಾನ್ ಒಣಸು ಮಲ್ತು ಜಿಪ್ನಾಗ ಒಂತೆ ಬಿಡ್ತಾನೆ ನಮ್ಮ 3 ಗಂಟೆ ನಂಗೆ ಒಂಜಿ ಫೋನ್ ಬತ್ತಂಡು ಸಬ್ಸ್ಕ್ರೈಬರ್ ಇಲ್ಲರೆ ಬತ್ತಿರು ಬರೋದಿಲ್ಲೇರು ಬಂದು ಅಂಚದು ಖುಷಿ ಅಂಡ ಆ ಒಂಜಿ ಖುಷಿ ನಿಂಗೆ ಒಂಜಿ ರೆಡ್ ಬೋರ್ಡ್ ವರ್ಣನೆ ಮಲ್ಪರೆ ಸಾಧ್ಯ ಚಿನಿಕುಲೆ ತುಲೆಲ್ಲೆ ಕ್ಲಿಪ್ ಆಡ್ದೆ. ಆಯ್ತು ಜೆತ್ತಲಾಕಿನತೆ ಅಂಚದೊಂಚೂರು ಜ್ಞಾನ ಪೋಲ ವಿಡಿಯೋ ಪಂಡಲ ಬೇಜಾರಿಜ್ಜತೆ ಅಂದೆ ಓ ಇತ್ತಲೆ ಎನ್ನ ಬೊಂಬೆ ಸಬ್ಸ್ಕ್ರೈಬರ್ಸ್ ಬೈದರೆ ಖುಷಿಯನ್ನ ನಿಜ ಅದು ಪಾಪ ಇಲ್ಲಿ ನಾಡೊಂದು ಬತ್ತೇರು ಆರು ನಂದಳಿಕೆದಾರು ಅರ್ನ ಇಲ್ಲಾಗೆ ಬೈದೀನಿ ಆಂಡ ಆಕ್ಲಿಗೆ ಇಲ್ಲೂ ಗೊತ್ತಿಜಂಡ ಅರ್ಡಕ್ಕೆ ಏನೊಂದು ಪಾಪ ಇಡೀ ಬರೋಡುಂದೇ ಆಕ್ಲಿಗೆ ಆ ಸೈಡ್ ಆಗ್ಲು ಇಲ್ಲತ್ತೀರ ಬತ್ತೇರು ಏನನ್ನು ಮೀಟ್ ಆಯ್ರೆ ಮಸ್ತ್ ಖುಷಿ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಯಾನ್ ಸೈಕಲ್ ಬಂದು ಹೋಗ್ಬೇಕು ಓದ್ಲೆ ಮಮ್ಮಿಗೆ ಟೆನ್ಷನ್ ಕರುಚಿ
ಚಲೋ ಸೈಕಲ್ ನಾನು ಸೆಕೆಂಡ್ ಕೊರಿಯಾ ನಮ್ಮಿಲ್ಲ ಬರ್ತಿಲ್ ಬೈದೇರಿಯಾ ಥ್ಯಾಂಕ್ ಯು ಬಲ್ಲೆ ಒಂದು ಸೈಕಲ್ ಸರಿಯಾ ಅಲ್ಲೇ ಬಾ ಬಾಯ್ ಬಲ್ಲಿ ಬಾಬಾ ಗಾನ ಅಂದ ನಿದ್ರೆ ಲಕ್ಕಿನ ದಂಚ ಥ್ಯಾಂಕ್ ಯು ಬಾಯ್ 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 ಅಂದ ಅಶ್ವಿನಿ ಅಂದ ರಾಜೇಶ್ ಹಾಂ ಬಾಯ್ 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 ನಿಜವಾದ ಖುಷಿ ಅಣ್ಣದ ನಿಜವಾದ ಖುಷಿ ಅಣ್ಣ ಒಂದು ಎನ್ನ ಒಂಜಿ ಸಾಧನೆ ಎಂದು ಯಾನು ನಿಜವಾದ ಯಾನು ಹೆಮ್ಮೆ ಮಲ್ಪ ವೆರಿ ಖುಷಿ ಆಯ್ಜ ಸತ್ಯ ಗಾನ ಏನು ಬರ್ತೀನಿ ಓಕೆ ನೀ ನಿಜವಾದ ಹಿಂಗೆ ಮಸ್ತ್ ಖುಷಿ ಆಡ್ ಥ್ಯಾಂಕ್ ಯು ಯೂನಿವರ್ಸ್ ದಯಪಂಡ ಯಾನು ಯೂನಿವರ್ಸ್ನ ನಂಬಿ ಬುಕ್ಕ ನಿಜವಾದ ಹೆಂಗೆ ಎಡ್ಡೆನೆ ಯಾವುದುಂಡು ಥ್ಯಾಂಕ್ ಯು ಸೋ ಮಚ್ ಯೂನಿವರ್ಸ್ ಥ್ಯಾಂಕ್ ಯು ಸೋ ಮಚ್ ನಾಡು ಒಂದು ಇಡೆ ಮುಟ್ಟ ಬತ್ತೀರು ಆ್ಯಕ್ಚುಲಿ ಅಕ್ಲು ಪಿದೇ ಹಿಡ್ದು ಬೈದಿನಿಗೆ ಹಿಂಗೆ ನಿಜವಾದ ಯಾನು ಬೊಂಬೆ ಹಿಡ್ದು ಪಂಡ ವೀಡಿಯೋಡು ಸಾರಿ ಬಟ್ ಅಕ್ಲು ಪಿದೇ ಹಿಡ್ದು ಬೈದಿನಿ ಎನ್ನ ಹೆಂಗೆ ತಿಕ್ಕೋಡೊಂದು ಇತ್ತು ನಿಜವಾದ ಏನು ಜಸ್ಟ್ ಲಕ್ಕಿ ರಾತ್ರ ಅವಾಗ ಗಹನೊಟ್ಟಿಗೆ ಅಂಜೆ ತಿತ್ತೆ ಹೆಂಗೆ ಅಕ್ಲು ಬರ್ಪೇರು ಬಂದಾಗ ನಿಜವಾದ ಖುಷಿ ಅಂಡು ಬಟ್ ದಾಲ ಬುಡ್ಚಿ ಬಂಡೇರಿ ಯಾನೊಂಜಿ ಇಲ್ಲಲ್ಲ ಯಾನು ದಾಲ ಅಡಿಗೆ ಮಲ್ದಿಜಿ ದಯಪಂಡೆಗಳು ದೇವಸ್ಥಾನ ಹೋದ್ ಬರ್ತೀನಿ ಯಾನು ಅಡಿಗೆ ಎಲ್ಲ ದಾಲ ಮಲ್ದಿಜಿ ಈಜಿನ ಖಂಡಿತ ಯಾನು ಏನೆಲ್ಲ ಕೊಡ್ತವೆ ಬಟ್ ಅಕ್ಲು ಚಹಾ ಬುಡ್ಚಿ ಬಂಡೇರು ಮೇರೆ ಕೋಲ್ಡ್ ಕಂತೇರು ಕೋಲ್ಡುಲ ಬುಡ್ಚಿ ಬಂಡೇರು ಬೊಕ್ಕ ಹನಗೆ ಸುಮಾರು ತಿನ್ನೇರ ಕಂತೇರು ನಿಜವಾದ ಕಾಸು ಕೊಡ್ದಲ್ಲ ಪುಯ್ಯರು ನಿಜವಾದ ಖುಷಿ ಒಂದು ಹೆಂಗೆ ಒಂದು ಎನ್ನ ನಿಜವಾದ ಯಾನ್ ಪಂಡೆ ಹಸ್ಬೆಂಡ್ ನಮ್ಮಲ್ಲ ಸಾಧನೆ ಅಂದು ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆ ನಾನು ಐಡೆಂಟಿಫೈ ಮಲ್ತಿದ್ದೀನಿ ಮುಟ್ಟ ಇಲ್ಲ ಮುಟ್ಟ ಬತ್ತಿನಿಕ್ಕೆ ಎಂಕ್ ನಿಜವಾದ ರಡ್ಡು ಹೀನ ಪಾತಿರುಡು ಯಾವ್ದಿಜ್ಜಿ ಥ್ಯಾಂಕ್ ಯು ದೇವ್ರೆ ಥ್ಯಾಂಕ್ ಯು ಇರೆಗ್ ಯಾನ್ ನಿಜವಾದ ಥ್ಯಾಂಕ್ಸ್ ಪನೋಡು ದಯಪಂಡ ಯೂಟ್ಯೂಬ್ ಬಂಡ ಕೆಲವರೊಂಜಿ ಚೀಪ್ ಮಲ್ಪುವೆರು ಪಂಡ ಎಂಕ್ಲ ಊರ್ದಕ್ಕುಲು ಎಂಕ್ಲೇನು ಐಡೆಂಟಿಫೈ ಮಲ್ಪುಜೇರು ಪಿದಾಯ್ಡು ಉಂಡತೆ ಅವು ಎಂಕ್ಲೇನು ಐಡೆಂಟಿಫೈ ಮಲ್ಪುವೆರು ಯೂಟ್ಯೂಬರ್ ಪಂಡ್ ಅಂಚದು ನಿಜವಾದ ಖುಷಿ ಅಣ್ಣ ಹೆಂಗೆ ಮುರಲ್ಲ ಮಸ್ಕತ್ತಿರ್ದು ಬತ್ತಿತ್ತೇರಿ ನೀ ಪಿದಾಯ್ಡು ಬೈದೇರು ರಿಯಲಿ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲು ಏರ್ ಮತ್ತ ಬತ್ತಾರೆ ಏನಂದ್ರ ಪಾತೇರ್ ಪಾಯರ್ ನನಗೆ ಮಸ್ತ್ ಪ್ರೀತಿ ಕೊಡ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆಗೆ ಎನ್ನ ಖುಷಿ ನಿಕ್ಲೆಗೆ ಮೋನೆಡು ನಿಜವಾದ ನಿಕ್ಲೆಗೆ ತೋಜೊಂದುಂಡು ಎಂಕ್ ದಾದ ಓಡೆ ಪನೇರ್ ನಿಜ ಎಂಕ್ ಓಡೆ ಆಗ್ಲ ಬಗ್ಗೆ ಥ್ಯಾಂಕ್ ಯು ಸೋ ಮಚ್ ಇಂದು ಪನೋಲಿ ತುಲೆ ಯಾನೆ ಕಡೆ ಕಾಪೂರ್ದು ಈ ಪುಸ್ತಕ ಪತ್ತೊಂದು ಬೈದೆ ನವದುರ್ಗ ಲೇಖನ ಯಜ್ಞ ಉಂಟು ನವದುರ್ಗ ಲೇಖನ ಯಜ್ಞ ಬಂದೊಂದು ಪುಸ್ತಕ ಬತ್ತೊಂಬೈತೆ ನೆಟ್ ನಿಕ್ಕುರುಡತೆ ನವದುರ್ಗಯನ್ನ ಮುಲ್ಪ ಪುದರ್ ಕೊಡ್ತೀರು ಒರಂಬ ಪುದರ್ ಕೊಡ್ತೀರು ನಮ್ಮ ಎಡ್ಡ ರೀತಿಯ ಮನಸ್ಸರ ಸಂಕಲ್ಪ ಮಲ್ತದು ಈ ಪುದರ್ನು ಒರಂಬ ದಿನ ಒರಂಬ ಸಲ ಬರೆಯುಡು ಬರೆದು ತಿತ್ತು ನಿಕ್ಲೆ ಪೂರ ಡೀಟೇಲ್ ಈ ಪುಸ್ತಕ ಉಂಡು ಪೂರ ಡೀಟೇಲ್ ಪುಸ್ತಕ ಉಂಡು ಕೊಡ್ತೀರು ಅಂಚ ಬರೆದು ಲಾಸ್ಟಿಗೆ ನಿಕ್ಲ ಪುದರ್ ನಕ್ಷತ್ರ ರಾಶಿ ವಿಳಾಸ ಬೊಕ್ಕ ಮೊಬೈಲ್ ನಂಬರ್ ಕೊಡ್ತೀರು ಅವೇನು ನಮ್ಮ ಬರೆಯುಡು ಬರೆದು ಒಂಬ ದಿನ ಆಯ್ಬೊಕ್ಕ ಈ ಪುಸ್ತಕ ಕೊಂಡು ಕಾಪು ದೇವಸ್ಥಾನ ಕೊರಡು ದೇವಸ್ಥಾನ ಒಂಜಿ ಶಿಲೆ ಉಂಡು ಐಕ್ ನಮ್ಮ ಆ ಶಿಲೆತ 1,000 ರೂಪಾಯಿ ಕಾಸು ಕೊಡ್ದಲ್ಪ ಪೂಜೆ ಹಾಕೊಂಡು ಕೊಡ್ದು ನಮ್ಮ
ಅಲ್ಪ ಪೂಜೆ ಹಾಕೊಂಡು ఆయన ಕೊಡ್ದು ನಮ್ಮ ಇಲ್ಲಾಗ ಬರುಡು. ಈ ಪುಸ್ತಕ ಬರೆಪಿನ ಉದ್ದೇಶದಾದ ಪಂಡ ಎತ್ತೋ ಪ್ರಕೃತಿ ವಿಕೋಪ ಒಂದುಂಡು ಒಕ್ಕ ನಮ್ಮ ಮನಸ್ಸಿಡೆ ನಮಕ್ ನೆಮ್ಮದಿ ಇಜ್ಜಿ ಒಕ್ಕ ಸುಮಾರು ಬಗೆತ ಸಾವು ನೋವು ಪುರ ಆ ಒಂದುಂಡು ಅಂಚ ಅವು ಪುರ ನಮ್ಮ ನೆಮ್ಮದಿದ ನನ ದುಂಬಾಗ ನಮ್ಮ ಪೀಳಿಗೆಲ ನೆಮ್ಮದಿದ ಜೀವನ ಮಲ್ಪರೆ ಈ ಪುಸ್ತಕ ಪ್ರತಿ ಒಂಜಿ ಇಲ್ಲಾಗಲ ಕಲ್ಪೋಡು ಖಂಡಿತ ನಿಕುಲು ಕಾಪು ಮಾರಿಯಮ್ಮ ಉಲ್ಲೇರತೆ ಅರಿನ ಮಹಾಲಕ್ಷ್ಮಿ ಆದ ಇಲ್ಲದ ಉಲ್ಲ ಗೆತೊಂದು ನಮ್ಮ ಲೆತ್ತೊಂದು ಈ ಒಂಜಿ ಈ ಒರ್ಮ ದೇವೇರ್ನ ಪುದರ್ ನಮ್ಮ ಬರೇಂಡೊಣತೆ ನಮ್ಮ ಮನಸ್ಸಿಗೆ ನೆಮ್ಮದಿಲ ತಿಕ್ಕೊಂಡು ಪ್ಲೀಸ್ ನಿಕ್ಲು ಆಯ್ನಾತ್ ನಿಕ್ಲು ಈ ಒಂಜಿ ಪುಸ್ತಕ ಕಂತದು ನಿಕ್ಲು ಒಂಜಿ ಇಲ್ಲ ಬೆಳಗಲೆ ಪಂಪಿನ ಒಂಜಿ ಉದ್ದೇಶ ಪ್ಲೀಸ್ ಈ ಒಂಜಿ ಪುಸ್ತಕ ಗೆತೊಲ್ಲೆ ನಿಜವಾದ ಯಾನ್ ಮಾಡೋಣ ತುಲೆ ಇನಿಯಾನ ಪುಸ್ತಕ ಕಂತೆ ತುಲೆನ್ನ ಇಲ್ಲಗ ಖುಷಿ ಬತ್ತಂಡ ನಿಜವಾದ ಮಹಾಲಕ್ಷ್ಮಿ ಆದಾಕಲು ಇಂಕ್ ಎಂಟ್ರಿ ಕೊರಿಯರು ಎನ್ನ ಇಲ್ಲಾಗ ಬತ್ತೀರ್ ಈ ನಿಕ್ಲು ತುಯ್ಯರ್ ಮಧ್ಯಾಹ್ನ ಸಬ್ಸ್ಕ್ರೈಬರ್ ಬತ್ತೀರ್ ನಿಜವಾದ ಇಂಕ ಖುಷಿ ದಯಪಂಡ ಯಾರು ದೇವಸ್ಥಾನ ಹೋದು ಆ ಈ ಪುಸ್ತಕ ಪತ್ತನ್ ಬಂದಾಗ ಇಂಕ ಖುಷಿ ತಿಕ್ಕಂಡು ದಯಪಂಡ ದೇವಡ ನಮ್ಮ ದಾದ ನಟು ನಮ್ಮ ಕಾಸ್ಕೇನೋ ಇಜ್ಜಿ ಖುಷಿ ನಮಕ್ ನೆಮ್ಮದಿದ ಜೀವನ ನಮಕ್ ಆ ಜೀವನ ನಮಕ್ ಖುಷಿ ಮುಖ್ಯ ಸೊ ಅಂಚಾದ ಪ್ಲೀಸ್ ಮಾತಿರ್ಲ ಆಯ್ನಾತ್ ನೀವು ಜನ ಪುಸ್ತಕ ಕಂತದ ಬರೀಲಿ ನೆತ್ತ ನೆಕ್ ಈ ಪುಸ್ತಕದ 200 ರೂಪಾಯಿ ಬೊಕ್ಕ ಒಂಜಿ ಬ್ರ್ಯಾಂಡ್ ಅಕ್ಲೆ ಯಾರಿಗೆ ಕೊಡ್ತೀರಿ 30 ರೂಪಾಯಿ ಸ್ವಸ್ತಿಕ್ ಬ್ರ್ಯಾಂಡ್ ದಂಡೆ ಯಾರು ಯಾವ್ಡಿಗೆ ಬೊಕ್ಕಲ ಸ್ವಸ್ತಿಕ್ ಬ್ರ್ಯಾಂಡ್ ದಂಡೆ ಯಾರು ದಯ ಆವಡ್ ಪಂಡ ನಮಕ್ ನೆತ್ತ ನಮ್ಮ ಒಂಜೊಂಜಿ ಪುಡ್ಡಿಗೆ ಎತ್ತದು ನಮ್ಮ ಒಂಜಿ ಪುಂಡಿಗೆ ಎತ್ತದು ಅರಿಪಾಡೋದೆ ಅವು ಅರಿಯಾಡೆ ಪೋಪುಂಡು ಅಲ್ಪ ನಮಕ್ ಐತ ಒಣಸು ಮೇ ಬಿ ಯಾನ್ ಗೆಸಿಡ್ ಪನ್ಪಿನಿ ಒಣಸಿಗೆ ಯೂಸ್ ಮಲ್ಪೀರು ಪನ್ಪಿನ ಉದ್ದೇಶಡ್ ಈ ಸ್ವಸ್ತಿಕ್ ಬ್ರ್ಯಾಂಡ್ ದನೆ ಅರಿ ಗೆತ್ತೊಂಡ್ರೆ ಪನುವೇರು ಪನ್ಪಿನ ಇನ್ನೊಂಜಿ ಯೋಚನೆ ಸೊಂಚಾದ ಅಕ್ಲೆ ಅರಿ ಕೊಡ್ಪೇರು ಸೊ ಬರೇಕ ಒರ್ಮ ದಿನ ಒರ್ಮ ಸಲ ಬಕ್ಕನಿಗ್ಲೆ ಕನ್ಫ್ಯೂಸ್ ಅವು ಒಂದು ನಾನ್ ವೆಜ್ ತಿನ್ನೋಲಿ ಬಂದು ನಾನು ಅವಲ್ಲ ಕೇಂಡೆ ಪುಸ್ತಕ ಬರೆಯನಾಗ ನಾನ್ ವೆಜ್ ತಿನ್ನೋಲಿ ನಾಲ್ಕು ಪಂಡೇರು ನಾನು ನಾನ್ ವೆಜ್ ತಿನ್ನೋಲಿ ಬಟ್ ನಿಕ್ಲು ಕಾಂಡೆ ಮೀದು ಪೂರ ದೇವರಿಗೆ ದೀಪ ದೀದು ಸಂಕಲ್ಪ ಮಲ್ತದ ಕಾಂಡೆ ಬರೆಯಂಡ ಎಡ್ಡೆ ಪಂಡೇರು ಸೊಂಚದು ನಾನ್ ವೆಜ್ ತಿನ್ನೋಲಿ ಇಕ್ಕದಾಲ ಸಂಬಂಧನೇ ಇಜ್ಜಿ ಕಾಪು ಮಾರಿಯಮ್ಮ ಪಂಡ ಅರೆಗ್ ಆಹಾರನೇ ನಮ್ಮ ಕೋರಿ ಗೊತ್ತುಂಡಿಕ್ಲೆ ಕಾಪು ಮಾರಿಯಮ್ಮ ಅಂತ ಬಂತೇರು ಸೊ ಅಂಚದು ನಾನ್ ವೆಜ್ ತಿನ್ನೋಲಿ ಪಂತೇರು ಓಕೆ ನಾನು ನಮ್ಮ ಪುಸ್ತಕ ಬರೇಕ ನಮ್ಮ ಸಂಕಲ್ಪ ಮಲ್ತದ ಅವ್ರ ದೇವರನ್ನ ಉದರ್ ಬರೇಕ ಆ ಥರ ಬಗ್ಗೆ ನಮ್ಮ ರೀತಿದ ದೇವರೇನೆ ಮಲ್ತದ ಬರೇ ನಾನು ಬರತ್ತೆ ಪುಂಡಿಗೆ ಬಿಕ್ಕೆರೆ ಬಳಿ ಫಸ್ಟ್ ತೇರೆ ಕಾಣಿಸ್ತದೆ ನೆಕ್ ಪಾಡಿ ಮಗ ಕೈ ಪಡ್ತಾನೆ ಕೈ ಪಡ್ತಾನೆ ಇಟ್ಕೊಡ್ಚಿ ಇಟ್ಕೊಡ್ಚಿ చూడే ఇట్కొచ్చి పడి ఇట్కేనా కై పడి ಖಂಡಿತ ಈ ಕಾಪು ಮಾರಿಯಮ್ಮನ ಮಾತಿರ್ಲ ಪುಸ್ತಕ ಗೆತ್ತೊಂದು ಅರ್ನ ಕೃಪೆಗೆ ಪಾತ್ರರಾಲೆ ಅಂದ್ಕೊಂಡೊಂದುಲ್ಲೆ ಓಕೆ ಯಾನ್ ಈ ಪುಸ್ತಕ ಬರೆದು ಎಂಕ್ಲೆಗ್ ಕಟೀಲು ದೇವಸ್ಥಾನಗ್ ಬಿದ್ದಾಡು ಸೊ ರಪ್ಪ ಎಂಕುಲು ದೇವಸ್ಥಾನ ಬಿದ್ದಾಡು ಅಪ್ಪ ಎಂಕ್ಲು ಕಾಣೆ ಡಿಸೈಡ್ ಆದಿತ್ತ ಕಾಪು ಹೋದು ಬೊಕ್ಕ ಬೈಯಕ್ಕೆ ಕಟೀಲು ಪೋಪಿನಿ ಬಂದು ಸೊ ನಾನು ಬಿದ್ದಾಡ್ಗ ಎಂಕುಲು ಕಾಂಡನೆ ಡಿಸೈಡ್ ಮಲ್ತಿತ್ತ ಬೈಯಾಗೆ ಕಟೀಲು ಪೋಪಿನಿಂದ ಸೊ ಯಾನ್ ಪಿದಾಡ್ದೆ ನನ್ನ ಹಸ್ಬೆಂಡ್ ಎಲ್ಲ ಪಿದಾಡ್ದೇರು ಗಹನಿತ್ತೆ ನನ್ನ ಪಿದಾಡೋಡು ಈ ಬಿನ್ನೇರು ಬರ್ಪಿನ ಗೌಜಿಡು ಎಂಕ್ ಚಪ್ಪೆ ನೀರು ಮೀಯೋಡಾಡು ನಿಜವಾದ ಗೊತ್ತುಂಡೆ ಎಂಕ್ ನೆನಪೇಜಿ ಎಂಕ್ ಅಕಲ್ ಬತ್ತಿರತ್ತೆ ಅದು ಇಡೀ ಎನ್ನ ಫ್ಯಾಮಿಲಿಗೆ ಫೋನ್ ಮಲ್ತು ಬಂಡ್ಯಾನ್ ದಾದ ಬಡ್ಡ ಬತ್ತಿತ್ತೇರು ಬಂಡು ಅಂಚದು ಖುಷಿಟ್ಟು ಇಂಕೈತ ನೆನಪೇಜಿ ಬೆಂದಿರ್ದ ಪಾಪ ಚೌಲಿ ಮೀಯೇರು ಚೌಲಿಲ ಮೀಯೇರು ಪಾಪಾರು ಮುರಲ್ ಅಂಚೆನೆ ಮಸ್ಕತ್ತಾಗ್ಲು ಬತ್ತಿತ್ತಾರತ್ತೆ ಇಡೀ ಫ್ಯಾಮಿಲಿ ಫೋನ್ ಮಲ್ತು ಬಂತೆ ಬತ್ತೇರು ಬಂಡು ಅಂಚೆನೆ
ಹಾಂ ಇನಿ ಇಲ್ಲಾಗ ಬರ್ತಿರತ್ತೆ ಸೊ ಅಕ್ಲೆಗ್ ಲಂಚೇನೆ ಈಗ ಪೂರ ಫ್ಯಾಮಿಲಿಗೆ ತಿರ್ಪಾಯೆ ಬರ್ತಿರ್ಬಂಡು ಒಂಜಿ ಖುಷಿ ಅದು ಬಂಡ ನಮ್ಮನೊಂಜಿ ಯಾನ್ ಪಂಡೆ ಕಡೆ ಐಡೆಂಟಿಫೈ ಮಲ್ತು ಬರ್ಪಿರತ್ತೆ ಅಂದ ಅವೆ ಖುಷಿ ನನ್ನ ಹಸ್ಬೆಂಡಿಗ್ಲ ಭಾರಿ ಖುಷಿ ಬಂಡ ಯೂಟ್ಯೂಬ್ ಫ್ಯಾಮಿಲಿ ಪಂಡ ನಮ್ಮ ಫ್ಯಾಮಿಲಿದಲ್ಲ ಕರೆ ನನ್ನ ಹಸ್ಬೆಂಡಿಗೆ ನಿಜವಾದ ಭಾರಿ ಖುಷಿ ಅನ್ಪಂಡ ಅರೆಗ್ಲ ಒಂಥರ ಈ ಒಂಜಿ ಮೊಮೆಂಟ್ ಅವು ಎರೆಗ್ಲ ಒಂಜಿ ಪಂಡ್ರೆ ತೀರು ಜತೆ ಹಬ್ಬಿ ಭಾರಿ ಖುಷಿ ಅನ್ಕೊಂಡ್ರೆ ಹಾಂ ನಮ್ಮ ಎನ್ನು ತರ ಇಂಚ ಬರಾಪುಡು ಅವೇ ಪಂಡ ಇಂಚ ಒಂಜಿ ವಿಸಿಟ್ ಕೊರ್ಪೆ ಜನಕ್ಕೂ ನಮಗೆ ಗೀತೆ ರೆಸ್ಪಾನ್ಸಿಬಲ್ ಬರೋಣ ನಿಜವಾದ ಖುಷಿ ಆಪುಂಡು ಅರೆಗ್ಲ ಮಸ್ತ್ ಖುಷಿ ಅಂಜಾದ ಹೆಂಗೆ ನಿಜವಾದ ಇಂಚಿನ ಬರೋ ಸಿಚುವೇಶನ್ ಬಂದಾಗುಣತೆ ಒಂಥರ ಜಾಸ್ತಿ ಇನ್ಸ್ಪೈರ್ಲ ಇಂಟ್ರೆಸ್ಟ್ ಜಾಸ್ತಿ ಮಲ್ಪುಗ ವ್ಲಾಗ್ ಮಲ್ಪುಗ ಬಂದು ಖುಷಿ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಎಂಗ್ಲ ಇಲ್ಲಾಗ ಬತ್ತಿನಿಕ್ ಓಕೆ ನನ್ನ ಪಿದಣ್ಣು ಕಟೀಲು ಪೋರೆಂಡು ಇಂಗ್ಲೆ ನಂದಳಿಕೆ ದೇವಸ್ಥಾನ ಪೋರೆತ್ತನೆ ಬಟ್ ಕೋಡೆ ಎಂದಿತ್ತೆ ಶುಕ್ರವಾರ ಕಟೀಲು ಪೋಡು ಬಂದು ಅಂಚ ಇನಿತೆ ಪಿದಾಡಿಯ ಕೋಡೆ ಬೋರಾಯ್ಜಿ ಇನಿ ಪಿದಾಡಿಯ ಅದೇ ನನ್ನ ಬ್ಲೌಸ್ ಕಂಡ್ರೆ ಪೋಂದುಲ್ಲೆ ಪಂಡ ಹೆಂಗೆ ಸೋಮವಾರ ಪೋಡು ಆರೆಲ್ಲ ಹೆಜ್ಜೆರಿಗೆ ಟೂರು ಪೋಪೆರಿಗೆ ಸೊ ಅಂಚದು ಫಸ್ಟ್ ಏನು ಬ್ಲೌಸ್ ಕಂಡ್ರೆ ಪೋಡಡೆಗೆ ಬ್ಲೌಸು ಕಂತಿಜಿ ರೆಡಿ ಆದಿಜ್ಜಂಡು ಸೊ ಫಿಟ್ಟಿಂಗ್ ಬರೋ ಕರೆಕ್ಟ್ ಆದ ಎಲ್ಲೇ ಕೊರಪೆ ಬಂಡೇಡು ಸೊ ಅಂಚದ ಅಲ್ತರದ ಸೀದಾ ಕಟೀಲು ದೇವಸ್ಥಾನ ಬತ್ತ ಹಿಂಗಲ್ ಪೋನಾಗ ಯಕ್ಷಗಾನ ಅವನಿತ್ತಂಡು ಓಕೆ ಕಟೀಲ್ಗೆ ರೀಚ್ ಆಯ ಮುಲ್ಪ ಯಕ್ಷಗಾನ ಅವನುಂಡು ಶನಿವಾರ ಆದಿತ್ತನಲ್ಲ ಮಸ್ತ್ ರಶ್ ಇತ್ತಂಡು ಪ್ರವಾಸದ ಜೋಕುಲು ಬತ್ತಿತ್ತ ನಮ್ಮ ಅಮ್ಮನ ಕಟೀಲ್ ಅಮ್ಮನ ದರ್ಶನ ಮಲ್ಪರೆ ಸೊ ಅಂಜದು ಬೊಲ್ತೊಲ್ ತೊಕ್ಲೆ ಬೈದೇರು ಶಿವಮೊಗ್ಗ ಮೈಸೂರ್ದು ಅಂಚಿಡ್ದು ಜೋಕುಲು ಈ ಒಂಜಿ ಕಟೀಲ್ ಅಮ್ಮನ ದರ್ಶನ ಮಲ್ಪರೆ ಬದಿತ್ತೇರು ಖುಷಿ ಅಂಡ್ ಅಂಚಿದ ಜೋಕ್ಲೇನು ಪೂರ ಮುಲ್ಪತ್ತೋನಾಗ ಓಕೆ ನಾನು ಪ್ರಸಾದ ಆಗೇತಂದು ಇಲ್ಲ ಪೋಪ ಈ ವ್ಲಾಗ್ ನೇನು ಮಲ್ತಂದುಲ್ಲೆ ಬಾಯ್.